ಪಾತಾರಂದತ ಜೈ ಬೊಕ ದಪ್ಪ ಎಂಚಿನ ಆತ ನಿಧಾನ ಮಾತಾರ ನಿಧಾನ ರಾವೊಂದು ಬರ್ರ ಅಲ್ಪ ಅಡ್ಡ ಉಂತುದೇರು ಮಾರೆ ಬರ್ರ ಪುಂಡ ಅಂಚನ ಅಚ್ಚಿ ಅಪ್ಪ ಅಪ್ಪ ಓ ಅಲ್ಪ ದಿಂಜ ಇಂಚ ಉರುಂಟು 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 ತೋಜುಂಡು ಎಂಚಿನವು ಆಯ್ತಾ ಮುಟ್ಟ ಪೋರವಲ್ಲಿ ಮಗ ಹೌದಾದಾ ದಾದಾವು ಅವು ಚಾಲಿ ಚಾಲಿ ತಲಿನ ಚಾಲಿ ತಲಿ ಅಂಡ ಚಾಲಿ ಅಂಡ ಗೊತ್ತಿದ್ಯಾ ಎಂಚಿನವು ಬಲೆನೆ ಇಪ್ಪುಡು ಹಾ ಆ ಜಡರುಳು ಜೇ ಜಡರುಳು ಹತ್ತು ಮಾರೆ ಜೇಡರ ಹುಳು ಜೇಡರಲ್ಲಿ ಜೇಡರಲ್ಲಿ ಅತ್ಯ ಬೊಕ ಜೇಡರಲ್ಲಿದ್ದ ಬೇತೆ ಕೃಷ್ಣಪ್ಪಿ ಅವತ್ತು ಒಂದು ಜೇಡರ ಹುಳು ಜೇಡರ ಹುಳು ಹೌದು ಹೌದಾದ ಅವು ಬಲೆ ಮಲ್ತದ ನಮ್ಮನ್ ಲೆಪ್ಪುನ ಬಾನೋಣವೇ ಬಾನೋಣವೇ ಬಾನನ್ನ ಬಲಿಗೆ ನಿನಗಾಗಿ ಮಾಡಿರುವೆ ಬಣ್ಣದ ಚಾಪೆ ನಾ ಬಾರೆ ನಾ ಬಾರೆ ನಾ ಬಾರೆ ನಾ ಬಾರೆ ನಾ ಬಾರೆ ನಾ ನಿನ್ನ ಮನೆಗೆ ನೀ ಮಾಡಿದ ಚಾಪೆ ನನಗದುವೆ ದೂಪೆ. ಅಯ್ಯೋ ಸಾಹಿತ್ಯ ಬಂಡ ಸಾಹಿತ್ಯ ಎಂಕುಲು ಕಿಲೆಂಜಿಲ ಆನಗಣೆ ನಿಗಂಟ ಎನ್ನು ಬಾರಿ ಎಡ್ಡೆ ಬಿದ್ದಾನೆ ಪಾತೇರ್ನು ಎಂಕುಲು ಕಿಲೆಂಜಿಲ ಆನಗಣೆ ನಿಗಂಟ ಪಪ್ಪ ಏಪಲ ನಮನೆ ಪತ್ತದ ಚಾಲಿಯ ತಿನ್ಪುನತ ಅಂದು ಇನಿ ನಮ್ಮ ಚಾಲಿಯನ್ ಪತ್ತ ತಿಂದನೆ ಇಂಚ ಪಾತ ತಿನ್ನಿಯ ಕಣ್ಣ ಕಣ್ಣ ಮಿಣ್ಕ ಒಂದು ಮೆತ್ತ ತಿರ್ತರ ಒಂದು ಮಲ್ಲ ಮಲ್ಲ ಪಚ್ಚದಿದು ಬಲಿಪು ಬರ್ತುಡು ಕಷ್ಟ ಕಾಲೋನೇ ಕೆಲವು ನಿಲ್ಚನ ಮರ ಎರ್ದು ಬದುಕುನ ಮರ ತಿಂದು ಬಲಿಪೂನ ಮರ ಎರ್ದು ಪಂಪಿನ ಬೊಲ್ಲ ಬೊಲ್ಜಿ ಕೇಂದರ ಸರದರ ರಾಪಿನ ಕರಗರ ಪಲ್ಪಿನ ಎರಡರ முதலிடு ಬಲ ಬೊಲ್ಜಿ ಕೇಂದರ ಪತ್ತೆಂಟು ರಾಬೊಲ್ದು ಮುಲು ಆ பொல்லி போಲು ಆ பொல்லி மூலோ ಕಟುಕೆರೆ ಕಾಟುಕೆ ಕಟುಕೆರೆ ಕಾಟು ಕುಕ್ಕೆರ್ದು ಏರಿ ನಿನ್ನ ಅಮ್ಮೆಯವರು ಪುಲೆ ಓ ಕಾಟುಕೆರೆ ಏರೋ ಬಾರಿ ಬಂಗೋಡುಲ್ಲೆ ಎಂಕ್ಲ ಮೂರು ಸಿಕ್ಕಿದ್ ಯಾನಂಜಿ ಕುಟುಂಬದ ಇಲ್ಲಡೆ ಮಾತ ಪೋದು ಎಂಕ್ಲ ಮುಲ್ಪ ಎಂಕಲ ರೆಂಕೆ ತಿಕ್ಕೊಂಡು ಎಂಕಲ ಓ ಸಿಲ್ಕ್ ಬುರ್ದ ಸಿಲ್ಕ್ ಸಿಕ್ಕದು ಬುರ್ದ ಓ ಸಿಕ್ಕದು ಬುರ್ದಾರ ಇವು ಮಂಜಲ್ ಸಿಕ್ಕದ ಬಾಬಾ ಮಂಜಲ್ ಸಿಕ್ಕ ಮಂಜಲ್ ಸಿಕ್ಕದ ಅತ್ಯ ನಿಗ್ಲು ಬಕ್ಕಂಜಿನ ಕಪ್ಪದ ಸಿಕ್ಕ ಅಂಚೆ ಮಂಡ್ಯ ಸಾಮ್ರಾಜ್ಯ ಅಂದೆ ಮಾಮು ಗಂಚ ಬಂದ್ರ ಅಂದು ಏರವು ಮಾಮ್ ಕಟುಕೆ ಮಾಮು ಏಯ್, ಕಾಟುಕೆ ಏರಲ್ಲ ಬಲೆ ಎಂಕ್ಲೇನ್ ಬಿಡ್ಪಾಲೆ ಏ ಎಂಕಲ್ ಸಾಯ್ಪಂತೆ ಯಾನಲ್ಲ ಸಾಯ್ತಲ್ಲ ತೊಂದರೆ ಜನ ಯಾನೆ ನನ್ನ ಎಂಚಲ್ಲ ಪಂತೆ ಮಂಡ್ಯ ಚಾಂಬಚ್ಚೆ. ಆಯ್ ಸೈಪಿ ಇಂದು ಬೇರೆ ವಂಶೋದ್ಧಾರಕ್ಕೆ ಒರಿಯೇ ಒರಿಯೇ ಒಂಜಿ ಬಾಲೆ ಇಜ್ಜಿ ನಿಖಿಲ್ ನಿಖಿಲ್ ಇಂಚನೆಂಡ ಬೇಗ ಸೈಪರ್ ಮಾತ್ರ ನೆ ಮರ್ದದ ಕೊಡಿತಲೆಕ ಒಂಜಿ ಇಪ್ಪುನ ನೆನ್ನೊಂಜಿ ಒರಿಪಾಲೆ ಎನ್ನ ಬಾಲೆ ಎನ್ನ ಬಾಲೆ ಬೇತತ್ತೆ ಈರ್ನ ಬಂಜಿ ಹಿಡ್ದು ಹೋಯ್ನ ಬೇತತ್ತೆ ಬಾಲೆನೆ ಮಂಡ್ಯ ಚಾಂಗ್ ಬಚ್ಚಿ ಯಾನಿತೆ ಈಡೆ ಮುಟ್ಟ ಬೈಜ ಯಾನು ನರಮ್ಮಾಣಿಲೆ ಕತ್ತು ಯಾನೊಂಜಿ ಪಕ್ಷಿ ಜಾತಿದೆ ಎಂದಂಡ ಬುಕ್ಕೊರಿ ಬಂಗೋಡುಲ್ಲ ಎಂದಂಡ ಉಪಕಾರ ಮಲ್ಪ ನರಮ್ಮನೆ ಅಂಡ ಸ್ವಾರ್ಥಿಲು ಲಾಭದಾದಂಡು ದುಪೇರು ಯಾನು ಲಾಭ ನಷ್ಟ ಲೆಕ್ಕ ವಾಡ್ಜಿ ಯಾನೊಂಜಿ ಜುವ ರಿಪೇರತ್ತ ಮಂಡ್ಯ ಚಾಲ್ ಬಜ್ಜಿ ಉಂತಲೇ ಹಾ ಪಣಪನಾಪಣ ಹಾ ಪಣಪನಾಪಣ ಹಾ ಮಂಡ್ಯ ಸಮಾಜನ್ನ ಎಕಡ ನಮ್ಮಲ್ಲ ಒಂಚೂರು ತಪ್ಪು ಮಾಡ್ತೈತೆ ದಾದಾ. ನಮ್ಮ ಚೂರು ತಾರೆ ದಿನ ಮತ್ತೆ ಪೂಜೆ ಬರುದು ತಾರೆ ದೆನ್ನೆ ಪೂಜೆ ಅಂಟು ನೆಕಿ ಅಂಟು ನೆಕಿ ಅವು ನಮ್ಮ ಮೇಯ್ಕಮ ನಮ್ಮ ರೆಂಕೆ ಮಾತ್ರ ಅಂಟುನು ಅಂದೆ. ತಾರೆ ದೆನ್ನ ಪೂಜಿಲ್ಲ ಅಂಟುನು ಅವು ಆ ಅವು ಐಕ್ಯ ಪನ್ಪುಣ ಬಾ ಜೋಕಲಾಟಿಗೆ ಮಲ್ಪರವಲ್ಲಿಂದು ಅಂದೆ. ಎಂಕುಲು ಒಂಜಿ ಪಾತೆರ ಪನ್ಪ ಎಂಕುಲು ಎಂಕಲ್ನ ಅನುಭವದ ಪಾತೆರನ ಮನ್ಪುಣ ನಿಕಲ್ನ ಜೋಕಲ್ನ ಬೆಚ್ಚನೆತ್ತೇರಿ ಪೋಯ್ ಪೋಯ್ ಎಂಜಿನ ಪೋಯ್ ಪೋಯ್. ಎಂಜಿನ ಪೋಯ್ ಬೇ ರಂಗೋಲಿ ಬಾರ್ದು ನಾವು ಓ ಅಣ್ಣ ಪೋರ್ಚಿ ಬಂದ ಕೇನುಜಿ ಯಾನ್ ಹಾಯ್ ಬಿ ಇತ್ತನಟ್ಟಾನು ಕಟುಕಿ ಕಟುಕೇರಿಯ ಏನಿದಾಯ್ತಾ ಮರ ಕೊಡಪ್ಪಿ ಕೊಡಪಿ ಮರ ಕೊಡಪ್ಪಿ ಕಡಬಿ ಮರ ಕಟ್ಟಿ ಕಡಬಿ ಎಂತ ಪುಜಾರತಿ ಓ ಅಡಬ್ಬಿ ಮರ ಕೊಡಪ್ಪಿ ಮರ ಕೊಡಪ್ಪಿ ಜ ನಿಗ್ಲು ದಾತ ನೆಂಚಿನ ನಿಗ್ಲು ಕೆಲೆಂಜ ಉಮ್ಮಿಲಿ ಎಂಜಿನ ಅವು ಮಿಶ್ರತಳಿ. ಒಂದು ಊಕೆ ಓಕೆ ಊಕೆ ಯಾನ್ ನಿಗಲ್ ಅರ್ಧ ಅಪ್ಪೆ ಉಮಿಲಿ ಅಮ್ಮೇರ್ ಕೆಲಿಂಜಿ. ಐದು ನಿಕ್ ಯು ಕೆ ಇದೆಲ್ಲ ಊಕೆ ಇದೆಲ್ಲ ಯಾನ್ ನೀನ ನೀ ಬದುಕೊಂಡು ನೀನು ಬದುಕಾಯಿನತ್ ಬಕ ಆಯ್ ಬೆಲ್ಲೆತ್ತ ಬಳಿಂಗಾರೆ ಆಯ್ ತಿನ್ಯರ ಬಲ್ಲಿಂದ ನಿನ್ನ ಬಿಡ್ಪಾಯಿ. ಇರಿದ ನಾಡ ಆತು ಬೆಚ್ಚ. ಬೆಚ್ಚ. ಬಡಕಾಯ್ದ ದಾನ ಬೆಚ್ಚ. ಬಡಕಾಯ್ದೆ ಬೊಕ ಬಡಕಾಯ್ದೆ ಅಂಡ. ಬಲಿಂಗಾರೆ. ಬಲಿಂಗಾರಿ. ಜೇಡೆ ಜೇಡೆ ಮನ್ಪುಜಾರ ಕನ್ನಡೋಡು ಜೇಡೆ, ತುಳುಟ್ಟು ಬಲಿಂಗಾರೆ. ಬೊಕ ಚಾಲಿ ಅನ್ಪೇರು. ಚಾಲಿ ಅನ್ಲ ಮನ್ಪೇರು. ಈ ಅಂಟ ತುಳು ಮತ್ತ ದಿಂಜ ಕಲ್ಪಾರ. ಇರೆಗ ತುಳು ಲಿಪಿ ಲಿಪಿ ಗೊತ್ತೊಂದು. ಅದೇನ ಇಂದು? ಅವು ಅರೆಗ ಪಾತೇರ್ ನಾವು ದೂರ ಹೋಗಿ ಚೈಕ್ ಅವಂತ ತಿರ್ತು ಹೊಡ್ಚೈತ ಬಾಯ್ದಲ್ಪ. ವಾರಡಲ್ಲಿ ಬೊಕ್ಕರಿ ಪತ್ತೋಡು. ಏತ್ ಪೊರ್ಲುದೊಂಜಿ ಪಕ್ಕಿ ಆತ ಕೂಲಿ ಎದುರು ಕೂಲಿದ ಪಕ್ಕಿ. ಇಂದು ಕೂಲಿಯ ಕೋಕಾಯಿ. ಕೋಕಾಯಿ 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 ಇಂದು ಕೋಕಾಯ ಅಪ್ಪನ ಉಂದೆಂಜ. ಅವೇ ಅಚ್ಚೇನ ನಿಗರೆ ಕೊಂಬುದಾನೆ ಓ ದೂರದ ಹೋಯ್ತು ವರ್ರ ಅಂದು. ರಡ್ಡೇನ? ನನ್ನ ರಡ್ಡುಂಡು. ನನ್ನ ರಡ್ಡು. ಯಾನ್ ಬೇತಲ್ಲ ಆಮೇಟಿ ಮೇಟ್ ಉಂಡ. ಆಮೇಟಿ ಮೇಟ್. ಬಾರಿ ಖುಷಿ ಆಪುಂಡು ಮಾರ್ರೆ. ನಿಗಲ್ ಒಲ್ಲ ದೆತ್ತ ಮಂಜಲ್ದ ಬಡಿಕ್ ಬೂರ್ದಿತ್ತ ಮತ್ತೆ ಮಂಜಲ್ ಮಂಜಲ್ ಮಂಜಲ್ದ ಬಡಿಕತ್ತ ಬಣ್ಣ ಎಂಕಲ್ನ ಹಾ ಬೊಕ್ಕ. ಈರ್ ಮಂಜಲ್ ಸೀಕದಕಲೆ ಕೊಲ್ಲರ ಪಂಡ ಈರೆ ಮಂಜಲ್ ಸೀಕ. ಕೇಣ್ನೆ. ಅತ್ಯಣ್ಣ ಇಂದು ಈರ್ ಈರೆಗೆ ಎಂಜಿನ ಪುದಾರ್ ಎಂಜಿನ ಬಣ್ಣೇರು? ಮರ ಕೊಡಪ್ಪಿ. ಹೌದಾ ಎಂಚ ಪುದಾರ್? ಪಂಡ ಯಾನ್ ಮರಟ್ ಈರ್ನ ಬೇಲೆ ಆಯ್ತಾ? ಮರ ನಿಂಚ ಕೊಡಪ್ಪುನ. ದಾಯ್ತೆಕ್ ಟೊಕ್ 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 ಕೊಡಪ್ಪಿ ಐಟ್ ಒಂಜಿ ಹೊಟ್ಟೆ ಮಲ್ತದೆ. ದಾಯ್ತೆಕ್ ಬೊಕ ಐಟ್ ಕುಳ್ಳುನೆ. ಹೊಟ್ಟೆ ಅಲ್ತ ಕುಳ್ಳುನೆ ತೀರೆ ಗೊತ್ತುಜ್ಜಿ. ಏನ್ ಮುರ ನಿಂಜಿ ಪುಸ್ತಕ ಕೊಡು ಓದಿಯೆ. ಅವು ಮೊಕ್ಕಲ್ನ ಅಕ್ಕಲ್ನ ಪಕ್ಕಿದ ಬಗ್ಗೆ ಸಂಶೋಧನಾ ಪುಸ್ತಕ ಓದಿಯೆ. ಐಟ್ ಮೊಕ್ಕಳು ಉಂಡತೆ ದುಂಬುಗೆ ದೇಬೇರು ಬಾರಿ ಮುಟ್ಟಾಗೆ ಮುಕ್ಕಳು ಪಕ್ಕಿ ಈ ಪಕ್ಕಿ ಮರ ಕೊಡಪ್ಪುನಕು ಅಪ್ಪಕ ದೇಬೇರು ಒಂಜಿ ಚೀಲೋಡು ಅಂತ ಕೀಟಾನ್ ಮಾತ ಈ ಪಕ್ಕಿ ಕೊರ್ನಿ ಎಂಚ ಇದು ತೂಕನೊಂದು ಕೊರ್ನಿಗೆ ಕೊರ್ತು ಒಂದೆಟ್ಟು ಇಂದೇನು ದಾಲ್ ಒಂದೆಟ್ಟು ಒಂಜೆಲ್ನ ದೆಪ್ಪಿಯರಲ್ಲಿ ಅಂದ್ರೆ ದೇಬೇರು ಪೋಯರೇನು ಬತ್ತನೇಟ ದೇಬೇರು ಹಂಚಿ ಪೋಯ್ ಬಿಟ್ಟಿಗಿಂದ ಒಂಜೊಂಜೆಣ್ಣೆ ತಿಂದೇನೆ ತಿಂದು ದಾನಕ ಬೆಚ್ಚಾಡು ದೇವೇರು ಬಣ್ಣಾಗ ಖಾಲಿ ಚೀಲ ಐಕ್ ಬಂಡೇರು ಈ ಚೀಲ ಒಂದು ದಿಂಜಾದ ಕೊರ್ನ ಕೊರು ಈ ಕೊರುದು ಕೊರ್ನೇಟ ಕೊರಂಡ ಕೊರಂಡ ನಿನ್ನ ಶಾಪ ವಿಮೋಚನೆ ಮಲ್ಪ ಈ ಪಕ್ಕಿ ಅತ್ತು ಕೂಡ ನಿನ್ನ ದುಂಬುದ ರೂಪ ಬರ್ಪುಂಡು ಒಂದು ದೇವತೆಗೆ ದುಂಬುದ ರೂಪ ಬರ್ಪುಂಡು ಆತನೇಟ ಐಕೊಂದು ಉತ್ತೆ ಮರೊಟ್ಟು ಕೊಡಪುನೆ ಹಾ ಕೊಡತ್ತದು ಆ ಒಂಜಿ ನೆನ್ನ ಕ್ರಿಮಿನ ಪತೊನ್ನೆ ಚೀಲ ದಿಂಜಾಯರೆ ಅವು ಪತೊಂದು ತೂತಾರೆ ಈ ಪಕ್ಕಿನ ಮರ ಕೊಡತ್ತದು ಒಂಜೇನು ಪತೊಂದು ಪಕ್ಕ ಪೋಪುಂಡು ಪೋದ ಅರ್ಧಗತ್ತೆ ನಾವು ನಿಂಗು ಡೋಪುಂಡು ಪಿರಾತು ಕೂಡ ಒಂಜಿ ಮರಕ್ಕು ಕೊಟ್ಟು ಕೂಡ ಬತ್ತೊಂಪುಂಡು ಚೀಲದ ಐತರತ್ತೆ ನಾವು ನಿಂಗು ದೋಪುಂಡು ಅಂಚ ಕಕ್ಕುನ ಮರ್ದೆ ನನ್ನ ಮಗನೊಂಜಿ ಶಾಲೆ ಬರ್ದು ಬಾರಿ. ಆಯ್ ಸಾಲೆ ಬಾಡ್ನತ್ತು ಇಂಬೆ ಈತೆಟೆ ಈ ತುಲ್ಲಿ ಓಲ್ಲ ಒಂತೆ ದಿಂಜ ಕಲ್ತುದ ಇಂಬೆ ಊರ್ದಿತ್ತು. ಅತ್ಯನ ಇರ್ನ ಚೀಲೊಂಜಿ ದಿಂಜಿ ಏರ್ನೆ ಅದೇ ಈರ್ ಕಕ್ಕುನ ಮರ್ದೆ ನೋಡಿ ಅಪ್ಪ ನಿಂಗದು ಬೋನ ಪುಸ್ತಕ ಕಕ್ಕದ್ಲ ಒಪ್ಪುಂಡು. ಕಕ್ಕುನ ಪ್ರದೇ ತೊಂಜಾನ್ ಎಲೆ ಕಕ್ಕುನ ಹೆಂಗಿನ ಕೈಸ ವಾರ್ದೇರೆ ಇದೇ ಕೊಳಕ್ಕೆ ಹೋದು ಕಕ್ಕದ ವರ್ರ ಹೋಯ್ತಾನೆ. ಎಂಕ್ಲೇನಲ್ಲಿ ಬದುಕಾಯಿರತೆ ಎನ್ನ ಬಾಲೆ ಎನ್ನ ಬಾಲೆ ನೀರು ವರಿ ಎನ್ನ ಪಪ್ಪ ನೀರು ಬದುಕಾಯಿರತೆ ಎನ್ನ ಮಾತ್ರ ಅಮ್ಮೆತ್ತು ಬೇರೆ ನಿನ್ನ ಮಾತ್ರ ಅಮ್ಮೆ ತೊಂಡ ಸುಮಾರು ಜನ 18 ಜನ. ಅಣ್ಣ ಎಂಕ್ಲೇರಿ ಎಂಕ್ಲೇನು ಬದುಕಾಯರ್ ಮಲ್ಲೊಂಜಿ ಪುಣ್ಯ ಕೊಟ್ಟೊಂಡರಣ್ಣ ಈರು ಪನ್ಪಾರು ನಿಕ್ಲೇನು ಬದುಕಾಯ್ನ ನಾಯನ ಬೆಚ್ಚೋಡು ಇಕ್ಲೇನು ಮಾಲ್ತೀನಿ ಆಂಡಲ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಏರ್ದವ್ರ ಎಂಕ್ಲೆ ಉಪಾರ ಆತನ ಬೇರ್ನ ಏತು ಸಮಯ ಪನಿಯರ್ ಅಪ್ಪಜಿ ಏ ಅಂಚ ಪಾತೆರೋ ಬಂದ್ಬಿಡ ಮಾರೆ ಐನೆ ಗಟ್ಟಿ ಹೋತೊಂಡ. ಪ್ರಾಯದಾರ ತೇರು. ಇತ ವಾಯ್ದ ಆತನ. ವಾಯ್ದಾತಜಿ ಅರೆ ಚೂರು ಪಿತ್ತದಾತಂಡ ಆತೆ ಐಕ ಮರ್ದುಂಡು ಅಂಚ ವಾಯ್ದದಲ್ಲ ಸಮಸ್ಯೆ ಆಗ್ತದೆ. ವಾಯುದತ್ತು ವಾಯ್ದ ಅಂಡ ದಿನ ಮುಗಿದ್ದ. ಓ ಅಂಚನ ಅಂಚ ಇಂದೇ ಅಣ್ಣ ಇತ್ತೆ ಈರ್ ಎಂಕ್ಲೆ ಉಪಕಾರ ಮಲ್ತಾರೆ ಇಂದೇನು ನೆನೆಪುದಿದ್ದು ಇನಿ ಅತ್ತಂಡ ಎಲ್ಲೆ ಈರ್ನ ವಾ ಕಷ್ಟೋಡಲ್ಲ ಈರ್. ಪುಗೇಲ್ ಕೊರ್ಪ ಅಂದೆ ಅಂದೆ ಈ ಪುಗೇಲ್ದು ಈ ಪುಗೇಲ್ದು ಹೆಚ್ಚು ಸಾವಿರದ ಬಿಚ್ಚದ್ ತೋಜ. ಈ ಕಿಲಿಂಜಿಲ್ ಮರ್ಲೇರಿದ್ದು ಒಂಜಿ ಒಂಜಿ ಕುಸಾಲು ಬಾತೆ ಅರ್ಥ ಇಜ್ಜ. ಎಂಕ್ಲೆ ಕುಸಾಲ್ ಬಾತಿರ್ಲೆಕ್ಕ. ನಿಕ್ಲ್ನ ಅಣೆ ಬರೆಂಚಿನ ಎನ್ನೆ ಯೋಗ್ಯತೆ ನಿಕ್ಲು ಉಪಕಾರ ಅಲ್ಪ ಪುಗೆ ಎಂಚಿನ ಪುಡಿ ಪುಗೇಲ್. ಪುಗೇಲ್ ಕೊರ್ಪ ಒಂಜತ್ತು ಒಂಜಿ ದಿನ ಈರ್ನ ಆಪತ್ತು ಕಾಲಗ ಇಂದೆ ಈ ಪುಗೇಲ್ದು ಈರ್ನ ದೆರ್ತ ಬತ್ತವೆ. ಒಂಜತ್ತು ಒಂಜಿ ದಿನ ಈರಿಗೆ ಪುಗೇಲ್ ಕೊರ್ಪುನ ಎಂಕ್ಲನೆ ಅಣ್ಣ ಎದುರುಡು ಮೇರ್ಲ ಪಿರೌಡಿ ಅಲ್ಲ. ಈರ್ ನೆನಪದಿಲೆ ಒಂಜತ್ತು ಒಂಜಿ ದಿನ ಈರ್ನ ಆಪುದ ಕಾಲೋಡು ಈರ್ನ ಕಾಲೋಡು ಆಪ್ತ ಆಯ್ನ ಇಟ್ಟೆ ಪೋಯಿನ ಅರ್ಧ ಆಪತ್ ಕಾಲಡಿಯ ಪುಗೇಲ್ ಕೊರ್ಪುನ ಎಂಕ್ಲನೆ. ಓ ಇದೆಲ್ಲ ನಿನ್ನ ಪುಗೇಲಿಗೆ ಸೂದಿಯರೆ ನಿಕ್ಲೆಗ್ ಸನ್ನಿ ಮೀರ್ದು ಬೇರೆ ನಿಗ್ಲು ಬದುಕದು ಒರಿದೈಕೋತೆ ಇತ್ತು ಮಲವಲ್ಲವಾತೇನ ನಿಗ್ಲು ಪೊರುಂಕುಳೆ ಒಂಜಿ ಒಂಜಿ ಅಮ್ಮೆ ಮಗೆ ಸೇರಂತು ಪುಗೇಲ್ ಕೊರ್ಪ ಸಾವುಡು ಕೊರ್ಪುಣ ನಿಗ್ಲ ಪೊರ್ಬುಲೆ ಪೊರ್ಬುಲ ಅಷ್ಟೇ ಪೊದುಂಕುಲೆ ಅಂದು ಪೊರುಂಕುಲೆ ಓ ಮರ್ಲೆರೆ ಎನ್ನ ಎನ್ನಡ ಎನ್ನಣ ಆಪತ್ಕಾಲ ಎಂಕ್ ಬತ್ತು ಬರಂದು ಬತ್ತುನಲ್ಲ ಎನ್ನ ಹುಟ್ಟುಬಿಡಿ ನಾ ஒரு தடவை சொன்னா 100 தடவை சொன்ன ಕண்ணಾ சும்மா அதிருதில்லே பேசக்கே ತೊಂಬತ್ತೇ அதிರ್ದಲ್ಲೇ ಆತಾತ ಮುಗುಳು ಪನ್ನ ಸರಿ ಮುಗುಳು ಸರಿ ಇಜ್ಜೇರು ಮರ್ಲೇರಿ ಅಂಚೆ ಏನಟ್ಲ ಬಂಡೆ ನಿಗ್ಲೆ ಪುಗೇಲು ಕೊರ್ಪೇನ್ ನಿಗ್ಲೆಗ್ ಬಾಸೆನೆ ನಿಗಂಟಿಜ್ಜಿ ಮೂರು ನಿಗಂಟಿಜ್ಜಿ ಒಂಜಿ ಕಾಲು ಒಂಜಿ ಚಾಲಿಯನ ಬಲೆಕ್ಕು ಬಿಡ್ದು ಒದ್ದಾಡೋ ಇಂತಾಗಲು ಎಂಕು ಪುಗೇಲು ಕೊರ್ಪುನಿ ನಿಗ್ಲು ತಿಗಲ್ದಾಟೋರು ಬಾರೆ ಪೋರುಂಕುಲೆ ಜಿರೇತ್ ಪಂಡ್ರೆ எனக்கு உபகாரம் ಅಣ್ಣ ಆಂಡವ ಸೊಂಡ್ರ ಕಿಲೆಂಜಿ ಮುಡಿಕ್ರ ವಾ ಸಾಹಿತ್ಯನು ಒಡೆ ಮಾತ ಪಾಡುವರು ಮಾರೆ ಕಿಲೆಂಜಿಲು ಎಂಕ್ಲೆಂಚಿನ ಪೋಲಿ ಅಣ್ಣ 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 ಎಂಕ್ಲೆ ಪನ್ಲೇವಾ ತಾತ್ತದಲವನೆ ಪಲ್ಲೆ ಇರೇ ಬಡ ಅಣ್ಣ ಬಂಗಾತ್ತಲ್ಲ ಎಂಕ್ಲೆ ಎಂಕ್ಲೆ ಒಂಜಿ ಒಂಜಿ ತರಿಪಾಲಿ ಎನ್ನ ವಿಷಯ ಗೊತ್ತುಂಡ ಎನ್ನ ಕುಟುಂಬ ಮಲ್ಲ ಗೊತ್ತುಂಡ ಎಂಕಲಡೆ ಎಂಚೆಂಜಿನ ಪಕ್ಕಿಲು ಬಾತ ಎಂಕಲ ಜಾಸ್ತಿ ಉಲ್ಲ ಇರ್ನ ಆತ್ಮಲ್ಲ ಕುಟುಂಬತ್ತು ದೀರ್ದಾನೆ ಪುತ್ತೂರು ಬಾಡಿಗೆಗೆ ಪುಣೆ ಈ ಜನ ಅವು ಈ ಜನಸ್ತು ಓ ಮಾರೆ ಸಾವಿರದ ಕೆಲ ಅವು ಈ ಜನಸ್ತ್ಯ ಏರ್ ಬನ್ನಿ ಆನೆ ಪುತ್ತೂರು ಬಾಡಿಗೆ ಇಲ್ಲ. ಬಾಡಿಗೆ ಈ ಏರರ್ನ ವಿಷಯ ಪಾತ್ರ ಅವು ಆಯೆ. ಇರ್ ಮುರಣಿ ಪಣಂತನೆ ಅವು ಈ ಜನ ಅತ್ತು ಮಾರೆ ಅವು ಕಡಪೆ ಈ ಜನ ಕಡಪೆನ ಕುಟುಕೆ ಈ ಜನ ಕಟು ಕಟುಕೆ ಅತ್ತು ಮಾರೆ ಕೊಡಪೆ ಕೊಡಪೆ ಮರ ಕೊಡಪೆ ಅಂಚ ಅಂಚ ಓರಿ ಅಜ್ಪತ್ತೈದು ಲಕ್ಷದ ಇಲ್ಲು ಕಟ್ಟದೆ ಪಂತ ಜನ ನಿಂದೆಲ್ಲ ಏ ಏರೆ ಏರೆ ಆತ ಪೊಪ್ಪ ಹೆಚ್ಚಿ ನಮ್ಮ ಸೀರೆಗೆ ಬಂತು ಎಂಕತ್ಯ ಎನ್ನ ಮುಂಪಾಟಾಯಿನತ್ತ ಮಾರ್ಲೆ ಅತ್ಯ ಒಂಜಿ ನರಂ ನರಮ್ಮನೆ ಅಲ್ಲ ನೀ ಮಂಡೆ ಬಿಟ್ಟಾಯ್ನಾಗಲೆ ಕೆಪ್ಪು ಕೆಲವರು ಮಾತಿರ್ಲತ್ತೆ ನಿಗ್ಲೆ ಕೆಲೆಂಜಿಲೆ ಇಲ್ಲ ಸಮಯ ಅಂತ ಎಂಕ್ಲು ಕೆಲೆಂಜಿಲ್ಲ ಎಂಕ್ಲೆಂಚಿನ ಈಚೆ ಅನ್ಪೇರು ಎಂಕ್ಲೆ ಈಚೆ ಅನ್ಪೇರು ಗೊತ್ತ ಈಚೆ ಈಶೆ ಈಚೆ ಅನ್ಪೆ ಈಗ ಅನ್ನುವನ್ಪೇರು ಈಗ ಈಚೆ ಈಚೆ ಅನ್ಪೇರು ಈಗ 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 ಎಮ್ಮೆ ಬಂದನೀಗ ಅದು ಆಯ್ನಾತ ಪೋಪುಂಡು ಬೇಗ ಹಿಂಗೆ ಈಚೆ ಅನ್ಪೇರು ಈಚೆ ತಲ ಉಪಾರ ಬೋಡು ನನ್ನೊಂಜಿ ಸರಿ ಪಪ್ಪನ ಮೇಯ್ಕಾಯಿ ಬಾಡ್ರೆ ಅಂತ ಜಾಗ್ರತೆ ಬೊಕ್ಕ ಪಪ್ಪನ ಮೇಯ್ಕಾಯಿ ಬಾಡ್ರೆ ಅಂತದೇರು ಉಪಕಾರ ಉಪಕಾರ ಬೋಡು ನನ್ನೊಂದು ಸರಿಪಲೆ ಬೊಕ್ಕ ಪಪ್ಪನ ಮೇಯ್ಕಾಯಿ ಬಾಡ್ರೆ ಅಂತದೇರು ಆಂದ್ರೆ ನಿಗ್ಲೆ ಬದುಕಾಯಿ ಊರ್ಲಿಗೆ ಮಲ್ಲ ಜಂತ ಉಪಕಾರ ಆಲ್ಪೆ ನಿಗ್ಲೆ ನಟೊಂದ ತಾನು ತೆರಿಪಲೆ ತೆರಿಪಲೆ ఆయన ಅಭಿನಯಗುಲ ಆಯಗಲ ಸಂಬಂಧನಿ ಮರ ಏರ್ದು ಬದುಕುನ ಮರ ತಿಂದು ಬಲಿಪುನ ಮರ ತಂಚಿದು ಬಿನ ಪೊಲಬಂಜಿ ಕೇಂದರ ಪತ್ತಂಡು ರಾವೊಂದು ಮಿತ್ತು ಆ ಪೊರ್ಲೊಂಜಿ ಏತು ಆ ಪೊರ್ಲೊಂಜಿ ಏತು ಕಣ್ಣು ಕಣ್ಣು ಮಿಣ್ಕ ಒಂದು ಮಿತ್ತು ಮಿತ್ತು ರಾವೊಂದು ಮೆಲ್ಲ ಮೆಲ್ಲ ಪಜ್ಜೆದಿದು ಪಾರೊಂದು do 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 ಗಿರಿಯೊಂದು ಸೈ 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 ಬರಿಯೊಂದು ಆ ಪಣ್ ಪಣ ಆ ಪಣ್ ಆಹ ಪಣ್ ಪಣ ಆ ಪಣ್.